Hello, I'm back with some another collections. ಕುಜಲ್ಪುರ ಚಂಡಿ ಗೈಸ್ ಆತು ಬೇಯ್ಪುಂಡು ಯಮ್ಮ ರಾಮ ಎಂಚ ಕುಲ್ಲುನ ಇಲ್ಲದುಲೈ ಪಿದೈಪೋದು ಮಲ್ಪು ಗಾಂಧಾಪುಂಡು ವಿಡಿಯೋ. ಓಕೆ ಇದೊಂದು ಲೈಟ್ ಪಡ್ಕ ಮತ್ತೆ ಎಂತ ಜನವು ಡ್ರೆಸ್ ಪಂಡ ಕೊರ್ರೆಪುನ ಯಾನ ಕಾಲೇಜ್ ಫುಲ್ ತೂಯೆ ಕೆಲವಂಗೆ ಅವಶ್ಯಕತೆ ಜನವು ಪೂರ ಅಂದ ದೆತ್ತದಿಯೆ ಆ್ಯಂಡ್ ಯಾವಕ್ಕೆ ಫೈನ್ ಇತ್ತೊಂಚೂರು ಬ್ರೀದಿಂಗ್ ಸ್ಪೇಸ್ ಬರ್ತನೆ ನನ್ನ ವಾರ್ಡ್ರೋಬಿಗೆ ಇಂಥ ಒಂದು ಇತ್ತಿನ ಡ್ರೆಸ್ ನಾಡಲ್ಲಿ ಒಂಚೂರು ಕರೆಕ್ಟ್ ದಿಯೋಲಿ ಇಂದ ಅನಿಸು ನಂಗೆ ಒಲ್ಲಿ ಒಂಜಿ ಟಾಪ್ ಪಂಡಂಜಿ ಒಂಜಿ ಕ್ರಾಪ್ ಟಾಪ್ ಲೆಕ್ಕ ಒಂದೊಂದು ಹೆಂಗೊಂಜಿ ಅಕ್ಕ ಕೊಡ್ತೀನ ಏನ ರಿಲೇಷನ್ದ ಅಸಲಿ ಪಾಡಿ ಹೆಂಗೆ ಮಸ್ತ್ ಒಂಥರ ಪ್ರಿಟಿ ತೋಜಿನಿ ಹೆಂಗೆ ನೆಟ್ ಮಸ್ತ್ ಇಷ್ಟ ನಂಗೆ ಕ್ವಾಲಿಟಿ ಎಲ್ಲ ಮಸ್ತ್ ಇಡ್ಡುಂಡು ಪರತ್ತ ಪೊಸತ್ತ ನೋ ಒನ್ ಕ್ಯಾನ್ ಫೈಂಡ್ ಇಟ್ ಏರಗ್ಲ ನೆನ್ನ ಹನುಮಾನ್ ಪರಾಪುಜಿ ಪರತ್ತ ಪೊಸತ ಅಂದದ ಆಮೇಲೆ ಒಂಜೇ ಲೆಕ್ಕ ಎತ್ತು ವರ್ಷ ಅಂದ್ರೆ ಒಂಜೇ ಲೆಕ್ಕ ಉಂಡು ಕ್ವಾಲಿಟಿ. ಸೊ ಮೆರೂನ್ ಕಲರ್ ಬರ್ತದೆ ಎಂಚೊಂದು ಪಂಡ ಸೊ ನಿಕ್ಲೆಗ್ ಬ್ಯಾಕ್ಡ್ ಇಂಚ ಬರ್ಕೊಂಡು ವರ್ಕ್. ಸೊ ಈತೆ ಜಸ್ಟ್ ಒಂಜಿ ಕ್ರಾಪ್ ಟಾಪ್ ಕ್ರಾಪ್ ಟಾಪ್ ಬತ್ತು ಓಕೆ ನಿಕ್ಲ ಜೀನ್ಸ್ ಪ್ಯಾಂಟ್ ಪಾಡ್ನಾಗ ಏತು ಉದ್ದ ಟಾಪ್ ಪಾಡುವರ ಒಂಜಿ ಟೀ ಶರ್ಟ್ ಆರ್ ಶರ್ಟ್ ಏತ್ ಪಾಡುವರ ಆತುದ್ದ ಬರ್ಕೊಂಡು ನೆನಕ್ಲಿ ತೋಜೋಬೇಕ ಪ್ಲೇನ್ ಉಂಡು ಒಂಚೂರು ನೆಟ್ ಪ್ಲಸ್ ಕಾಟನ್ ಫ್ಯಾಬ್ರಿಕ್ ಲೆಕ್ಕ ಒಂದು ಫಸ್ಟ್ ಟೈಪ್ ಫ್ರಂಟ್ ಜಿಪ್ ಆಗ್ತದೆ. ಈ ಜಿಪ್ಪುಲ ಏತು ಕ್ವಾಲಿಟಿ ಉಂಡು ಬಂಡ ಸ್ಮೂತ್ ನೆಕ್ ಏತು ವರ್ಷ ಉಂಡು ಗೊತ್ತುಂಡ 6 to 7 years ಆದಿಪ್ಪು ಇತ್ತೆಲ್ಲ ಆ ಜಿಪ್ಪು ಫುಲ್ ಸ್ಮೂತ್ ಏನೇನು ಇಂಚ ಪಾಡದೆ ಪಂಡ ಅಂದರೆ ಇಂಚ ಜಿಪ್ಪಿ ಓಪನ್ ಹಾಕೊಂಡು ಉಲಾಯಿ ವೈಟ್ ಕಲರ್ ಟೀ ಶರ್ಟ್ ಪಾಡದು ಒಂಜಿ ಕೋಟ್ ಲೆಕ್ಕ ಇಂಚ ಪಾಡದೆ. ಸೊ ಆಬ್ವಿಯಸ್ಲಿ ಯಾನು ಲಾಸ್ಟ್ ವೀಡಿಯೋಡು ತೂದಿತ್ನಕ್ಲೆ ಗೊತ್ತಿಪ್ಪು ಯಾನು ಮಸ್ತ್ ಗೌನ್ ಕಲೆಕ್ಷನ್ಸ್ ಪೂರ ಲಾಸ್ಟ್ ವೀಡಿಯೋ ಪಾಡ್ದೆ ತೂವನ್ನಕ್ಲು ಈ ವಿಡಿಯೋ ತೂದ್ ಬೊಕ್కపోದು ತೂಲೆ ಸೊ ಈ ವಿಡಿಯೋ ಅಂಚನೆ ಯಾನು ಇನ್ಸ್ಟಾಗ್ರಾಮ್ ಮೆನ್ಷನ್ ಮಲ್ಪೆ ಪರ್ಸ್ನಲ್ ಆದ ಡಿ ಎಮ್ ಮಲ್ಪೆ ಒಂಜಿ ಟಾಪ್ ಚೂಡಿದಾರ್ ಒಂದು ಒಂದೇಟು ಯಾನಿಗ್ಲೆ ಮಲ್ಲ ಎಕ್ಸ್ಪೆಕ್ಟೇಷನ್ ದಿಯರೆ ಪನ್ಪುಜಿ ದಾಯ ಪಂಡ ಇದು ಯಾನೇ ಪೊಲ್ಲುದಿನ ಡ್ರೆಸ್ ಒಂದು ಪೀಸ್ ಎಂಕ ಮಾಮಿ ಕೊಡ್ತೀನಿ ನಾನು ಗೀತಾ ಮಾಮಿ ಕೊಡ್ತೀನ ಟೈಲರ್ಗೆ ಪೊಲ್ಲರೆ ಕೊಯ್ಯನು ಆರು ಪೊಲ್ಲಿನೇ ಇಚ್ಚಿರು ಅಂಚನೆ ದಿಯೊಂಡೇರು ಅದಕ್ಕೋಸ್ಕರ ಎಂತ ಯಾನೆ ಪಾತಾತ ಯಾನೆ ಪೊಲ್ಗೆ ಸೊ ಇಂಚ ಬತ್ತುಂಡು ಸೊ ಒಂಚೂರು ಅಡ್ಜಸ್ಟ್ ಮಾಡ್ತುಂಡು ಒಂದು ಪಾಡ್ರೆ ಆಪುಜಿಂದ ಇಜ್ಜಿ ವೇಲುಂಡು ಮಸ್ತ್ ಮಲ್ಲ ವೇಲುಂಡು ಹೈಟ್ ಮಲ್ಪೊಲಿ ಬಟ್ ಒಂಚೂರು ನೆಟ್ ಒಂಚೂರು ಕುಂದುಂಡು ಒಂಚೂರು ಕ್ರಾಸ್ ಲೆಕ್ಕ ತೋಜನ ಮತ್ತೆ ಒಂದು ಪೂರ ತೋಜು ಪೀಸ್ ಪೂರ ತೋಜು ಸೊ ಏನಂತ ಫ್ರಂಟ್ ಇಂಚ ಬೋಟ್ ನೆಕ್ಕಡ ನೆತ್ತ ಮೆಟೀರಿಯಲ್ ಇಂಚ ಅಂದು ಮೆಟೀರಿಯಲ್ ಹೆಂಗೆ ಮಸ್ತ್ ಕಂಡು ಮಸ್ತ್ ಇಷ್ಟ ಉಂಡು ಮೆಟೀರಿಯಲ್ ಇಂಚ ನೆಟ್ ಪ್ಲಸ್ ಒಂದು ಉಲಾಯ್ದ ಪೀಸ್ ಸೂಪರ್ ಉಂಡು ನೆತ್ತ ಒಂಜಿ ಪೀಸ್ ಸೂಪರ್ ಉಂಡು ಬಟ್ ನೆಂಗಿತ್ತ ಟೈಟ್ ಆಗೋದು ಆತೆ ಯಾಕೊರ್ಪುನ ಐಕೆ ಟೈಟ್ ಆಗೋಣ ಆತೆ. ಸೊ ಯಾಕೆ ನಾನು ಸ್ಟಿಚ್ ಮಾಡ್ತೀನಿ ಬ್ಯಾಕ್ ಮಸ್ತ್ ಡೀಪ್ ದಿತ್ತೆ ದಿನ ಮುಟ್ಟದೆ ಇತ್ತೆ ಬ್ಯಾಕ್ ನೆತ್ತ ಪ್ಯಾಂಟ್ ಬರ್ತದು ಪಟೇಲ ಪ್ಯಾಂಟ್ ಒಂದುಲ ಯಾನೆ ಪೊಲ್ಲುದ ಪಟೇಲ ಪ್ಯಾಂಟ್ ಪೊಲ್ಲುದೆ ನೆತ್ತುಲೈ ಮಾತ್ರ ಲೇಸು ಶೂದ ಮಾಡ್ದೆ ಉಪಯೋಗ ಪಾಡ್ನ ಸೇ ಮಸ್ತ್ ಲೇಯರ್ ದೀತೆ ಸಪೂರದಲ್ಲ ಪೊಲ್ಲಿಜಿ ಪಟೇಲ ತುಲೆ ಮಸ್ತ್ ಲೇಯರ್ ಉಂಡು ಪ್ಲಾಜಾ ಲೆಕ್ಕ ಪೊಲ್ಲುದ. ಸೊ ಈ ತಗಲು ಉಂಡು ಯಾಕೆ ಪ್ಯಾಂಟ್ ಮಾತ್ರ ಮಸ್ತ್ ಇಷ್ಟ ಉಂಡು. ಸೊ ನೆತ್ತನೆ ಪೀಸ್ ಉಂಟು ಪ್ಯಾಂಟ್ ಸೂಪರ್ ಉಂಟು ಯಾ ನೆತ್ತ ವೇಲ್ ತೋಜವೆ ಮಸ್ತ್ ಹೆವಿ ಉಂಡು ಹೆವಿ ಪಂಡ ಇಂಚ ಪಂಡ ನೆನ್ನಿಕ್ಕಲು ಫುಲ್ ಇಂಚ ಪಾಂಡಲ ತುಲೆ ನೆಂಚ ತೋಜುಂಡು ನಾರ್ಮಲ್ ತೆಲುಗು ತೋಜುಂಡು ಪಂಡ ಒಂದು ಮಸ್ತ್ ಉದ್ದ ಮಸ್ತ್ ಅಗಾಲುಂಡು ಬಟ್ ಅದೇ ಒಂಥರ ತೆಳುಪು ಅದು ಸ್ಮೂತ್ ಕಂಫರ್ಟೇಬಲ್ ವೇಲುಂಡು ಪಂಡಗಳು ನೈಟ್ ಅವರೆಲ್ಲ ಆಟದೇರೋ ಪರ ಚಳಿಗೆ ಪೋಪರ ನೆನು ಪೊದಿಸ್ತೊಂದು ಕೂಲಿ ಸೂಪರ್ ಆಪುಂಡು ಸ್ಮೂತ್ ಉಂಡು ಏರ್ತಿಗೆ ಉಂಪುತ್ತಲ್ಲ ಏರ್ತಿನಿಗೆ ಫುಲ್ ಪಾಡೆ ಉಂಡಲ್ಲ ಆತ ತೆಳುಪು ಉಂತುಂಡು ರಫ್ ಇಜ್ಜಿ ಮಸ್ತ್ ಸ್ಮೂತ್ ಉಂಡು. ಸೊ ಯಾ ಇದೊಂಜಿ ದಾದ ಕುರ್ತಾ ಸೆಟ್ ವೇಲ್ ಪ್ಯಾಂಟ್ ಆ್ಯಂಡ್ ಟಾಪ್ ಕೊರೊಂದುಲ್ಲೆ ಇದೊಂಜಿ ಟಾಪ್
ಇದು ಟಾಪು ಆ್ಯಕ್ಚುಲಿ ಮಸ್ತ್ ಶೋಕೊಂಡು ಹೆಂಗೆ ಕೊರು ಮನಸ್ಸು ಆಂಡಲ್ ಕೊರೊಂದು ಒಳ್ಳೆ ತಾಯ್ಪಂಡ ಯಾನು ಬೋರ್ಡ್ ಉಂದೆ ಕೆಲವರ ಮಲ್ಪುನ ಇದು ತುಲೆ ಒರಾನ ದಾನ ಪಾಡ್ದೆ ಅನ್ನೆಡು ಪಿಕ್ಚರ್ ಪಾಡ್ದೆ ಬಂಗಾಳ ಪಾಡ್ದನವಲ್ಲ ಟೈಟ್ ಪೊಲ್ಲುನ ಟಾಪ್ ದೆತೊನ್ವೆ ಎಡ್ದಕ್ಕೆ ಟೈಟ್ ಪೊಲ್ಲುನ ಏತು ಶೋಕ್ದ ಪೀಸ್ ಗೊತ್ತು ನಿಂದು ಟಾಪೇ ದೆತೊನ್ನ ರೆಡಿಮೇಡ್ ಟಾಪ್ ದೆತೊನ್ನ ಯಾನ ಬಟ್ ಏನು ಸ್ಟಿಚ್ ಮಾಡ್ನಾಗ ನೆಟ್ಟೆ ಸಪೂರ ಅಂತಿದೆ ಪಂಡ ಏನು ಸಪೂರ ಇಪ್ಪಿರೋದು ಎನ್ನೆ ಸಪೂರ ಇಪ್ಪಿನಾಗ್ಲಿಕ್ಕೆ ಸೂಪರ್ ತೋಜುಂದು ಟೈಟ್ ಹಾಕೊಂಡು ಸೊ ತೆರ್ತೊಂಚೂರು ಸಪೂರ ಆತನು ಸೊ ಸಪೂರ ಇತ್ನಾಗ್ಲಿ ಓಕೆ ಸೂಪರ್ ಉಂಟು ಟಾಪ್ ಒಂದು ಯೆಲ್ಲೋ ಕಲರ್ಡ್ ಇಂಚ ಕಾಂಬಿನೇಷನ್ ಬರ್ತದೆ ನೆನೆ ಹೊರನೇ ಮಾಡಿದ್ನು ಶೋಗೊಂಡು ಸೊ ಕೈ ಇಂಚುಂಡು ಬ್ಯಾಕ್ ಇಂಚುಂಡು ಉದ್ದುಂಡು ಮಸ್ತ್ ಉದ್ದುಂಡು ಯಾವ್ದು ತೋಜು ನೆನ್ಪು ತೋಜೋನ ಸೊ ಒಂದು ಯಾನು ಉಜಿ ರೇಡ್ ದೆತೊನ್ನ ಸ್ವಲ್ಪ ನೆನಪಿಚ್ಚಿ ಉಜಿ ರೇಡ್ ದೆತೊನ್ನ ಒಂಜಿ 3 years ಆನೆಕ್ ನೆಕ್ಸ್ಟ್ ಟಾಪ್ ಇದು ಟಾಪ್ ಸೊ ಗಾಯ್ಸ್ ಇದು ಟಾಪು ಮಸ್ತ್ ಒಂಜಿ ಟೈಮ್ ನೋಡೋನಿಕ್ಕೆ ಮಸ್ತ್ ಡಿಮ್ಯಾಂಡ್ ಇತ್ತು ಈ ಟಾಪಿಗೆ ತುಂಬ ಜನ ಕೇಂದಿತ್ತಿರು ಒಳ್ಳೆದು ದಾಯ್ ಪಂಡಂದು ಸ್ಟನ್ನಿಂಗ್ ಲುಕ್ ಒಂದು ದಾಯ್ ಪಂಡಂದು ಅಪಘಾತ್ ಇತ್ತೆಲ್ಲ ಸೇಮ್ ದಾಲ ಡಿಫ್ರೆನ್ಸ್ ದಾದ ಪಂಡ ಹೆಂಗೆ ಕಿತ್ತೆ ಆಪು ಜಾತಿ ಟೈಟ್ ಆಪು ಸೊ ನೆಕ್ ನಿಗುಲು ಐರನ್ ಪಾಡುಂದಲೇ ಇಜ್ಜಿ ದಾಯ್ ಪಂಡ ಮುದ್ದೇನೆ ಆಪುಜಿ ನೆತ್ತ ಒಂದು ಇಂಚು ಗೊತ್ತರು ಆಫ್ ಉಂದು ಇಂಚ ಪೀಸ್ ಕೊಡಿಡ್ ಫುಲ್ ಬೀಡ್ಸ್ ತೋಜನ ಫುಲ್ ಬೀಡ್ಸ್ ಗೌನ್ ಒಂದೊಂಜಿ ಹ್ಯಾಂಡ್ ಇಡ್ಲ ಫುಲ್ ಬೀಡ್ಸ್ ವರ್ಕ್ ಸೂಪರ್ ಉಂಡು ಮಾತ್ರ ಸೊ ನೆಕ್ ಇಡ್ಲ ಫುಲ್ ಬೀಡ್ಸ್ ರೆಡ್ ನೆತ್ತಲ ಏನು ಪಿಕ್ಚರ್ ಮಾಡ್ವೆ ಬಟ್ ಅನ್ಫಾರ್ಚುನೇಟ್ಲಿ ನೆತ್ತ ವೇಲ್ ಒಂಜಿ ಏನು ಕೊರ್ಪೋಜಿ ನೆನ್ ಮಾತ್ರ ಕೊರ್ಪುನ ವೇಲ್ ಕೊರ್ಪುಜಿ ದಾಯ್ ಪಂಡ ಆ ವೇಲೇನು ಫುಲ್ ಹಾಟ್ ದಾಯ್ ಪಂಡ ಯಾನ ಆ ವೇಲೇನು ಒಯ್ಕ್ ಪೂರ ವೇರ್ ಮಲ್ತದೆ ಒಂದು ಎಂಕೆ ನೆನಪಿಜ್ಜಿದೆ ಪಂಡ ಮಾತೆಕ್ಲ ಒಂಜಿ ಎಡ್ಡು ಪಾರ್ಟ್ನರ್ ಲೆಕ್ಕ ಆತನ ಆ ವೇಲು ಸೊ ಆ ವೇಲೇನು ಕೊರ್ಪುಜಿ ಸೊ ಒಂದು ಮಸ್ತ್ ಉದ್ದುಂಡು ಹಿಂಗೆ ಅಡಿಗೆಲ್ಲ ಅಕ್ಕರ వచ్చినಪ್ಪ ಒಂದು ಬ್ಯಾಕ್ ಒಂದು ಫ್ರಂಟ್ ಸೊ ಇಂಚ ಬೋಟ್ ನೆಕ್ ಬರ್ತದೆ ಸೊ ಕ್ವಾಲಿಟಿ ಮಸ್ತ್ ಉಂಡು ನೆಕ್ ಪೇಪರ್ ಲೆಕ್ಕ ಒಂಥರ ಎಲ್ಲ ಕೊರ್ಪುಣ ಸೊ ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ನಾ ಫೇವ್ರೆಟ್ ಟಾಪ್ ಅದು ಒಂಥರ ಹೆಂಗೆ ಮಸ್ತ್ ಪ್ರೆಟಿ ತೋಜೊಂದಿತ್ತು ನೆತ್ತೆ ಅನ್ನೋ ಪಿಕ್ಚರ್ ಪಾಡ್ಬೇನಿಟ್ಟು ಮಸ್ತ್ ಶೋಕ್ ತೋಜೊಯ್ತು ನಾನು ಶೂಟಿಂಗ್ ಪಾಡ್ದಿದ್ದೆ ಎತ್ತ ಲಾಯ್ಕೊಂಡು ಪಂಡ ಚೂಡಿದಾರದು ಪಿರಾಡು ಜಿಪ್ ಸೊ ಅದಾಯ್ತು ಅನ್ಪಂಡ ಆ ಜಿಪ್ ಇಪ್ಪನಾಗ ಶೋಕು ಒಂದೊಂದಿತ್ತು ಟೈಟ್ ಫಿಟ್ ಆದ ಹಿಡ್ದು ಬೊಕ್ಕದಾಯ್ತಂಡ ಜಿಪ್ ಉಂಡು ಅದಕ್ಕೋಸ್ಕರ ನಾನು ಜಿಪ್ಪನ್ನು ಸ್ಟಿಚ್ ಮಾಡ್ತಿದ್ದೆ ಸೊ ಇತ್ತನಿಗೆ ಆ ಜಿಪ್ ತೋಜಿ ಏರೆಗ್ ಕರೆಕ್ಟ್ ಫಿಟ್ ಆಯ್ನಕ್ಲಿಗೆ ಹಾಕೊಂಡು ಹೆಂಗೆ ಫಿಟ್ ಹಾಕಿ ಹೆಂಗೆ ಟೈಟ್ ಹಾಕೊಂಡು ಸೊ ಒಂದು ಕಲರ್ ಒಂಚೂರು ತುಲೆನಿಕ್ಲಾಗ ಒಂದು ತುಲೆ ಇತ್ತು ಗೋಲ್ಡನ್ ಶೇಪ್ ಸೂಪರ್ ಉಂಡು ಸೊ ಇಂಚ ತೂನಾಗ ಒಂಚೂರು ಚಪ್ಪೆ ಲೆಕ್ಕ ತೋಜು ಕಟ್ಟ ಒಂದು ಗೊತ್ತಾಪುಜಿ ಆಯ್ತು ಕಲರ್ ಎಂಚನೆ ಚೂರು ಲೈಟ್ ಪಿಂಕ್ ಪಿರೌಡ್ ಫುಲ್ ಪ್ಲೈನ್ ಟಾಪ್ ಒಂದೊಂಜಿ ಸೊ ನೆತ್ತೊಟ್ಟಿಗೆ ಪ್ಯಾಂಟ್ಲ ವೇಲ್ ಉಂಟು ತೋಜಮೆ ಸೊ ಆ ಪ್ಯಾಂಟ್ ಒಂದು ಲೆಗ್ಗಿನ್ಸ್ ಪ್ಯಾಂಟು ಇದು ನಾನು ಬೇತದೆ ತೊಂದಿನ ಆ್ಯಕ್ಚುಲಿ ಬೇತದೆ ತೊಂದು ಏನಕ್ಕೆ ವೇರ್ ಮಾಡಿ ತೊಂದಿದ್ದೀನಿ ಅವಳು ಹೆಂಗೋ ಅಕ್ಕ ಕೊಡ್ತೀನಿ ಇಕ್ಲೊಂದು 7 years ಆಂಡು ಆ ಡ್ರೆಸ್ಸುಗಳು ಸೊ ಒಂದು ಲೆಗ್ಗಿನ್ಸ್ ಒಂದು ಐತೊಟ್ಟಿಗೆ ವೇರ್ ಮಾಡ್ಬಾರ ಬೇತದೆ ತೊಂದಿನ ಸೊ ಯಾನೆಲ್ಲ ಐತೊಟ್ಟಿಗೆ ನಾನು ಕೊಟ್ಟಿದೆ ಬಂಡ ಪಾಡ್ನಗ್ಲದು ಒಂದು ಅವಶ್ಯಕತೆ ಆವಣ್ಣ ವೇಲು ಆಯ್ತಾ ವೇಲ್ ಸೂಪರ್ ಉಂಡು ಸೊ ಬಾರ್ಡ್ರ್ ಇಂಚ ಕೊಡಿಟ್ಟು ಇಂಚ ಇಂಚ ಉಂಡು ಇಟ್ಲಂತ ತೋಜಲ್ಲ ಕರೆಕ್ಟ್ ಸೊ ಯಾತಲ್ಲ ಇಂಚ ಸೊ ತೋಜ ನೆಕ್ಸ್ಟ್ ಡ್ರೆಸ್ಸಿಗೆ ಪೋಯಿನಮ್ಮ ಸೊ ಇದೊಂದು ಪ್ಯಾಂಟ್ ತೋಜವೆ ನನಗೆ ಜೀನ್ಸ್ ಪ್ಯಾಂಟ್ ಸೊ ಇಂಚುಂಡು ಅಂದು ನಿಕ್ಲಿಗೆ ನೆಟ್ಟು ಚೂರು ವೈಟ್ ಕಾಸ್ಟ್ಲೆಕ ನೆಟ್ಟು ತೋಜೊಂದಿಪ್ಪು ಬಟ್ ಅಂಚಿಜ್ಜಿ ಪ್ಯೂರ್ ಉಂಡು ಆಯ್ತದಲ್ಲ ಕರೆಕ್ಟ್ ಕಲರ್ ಇಂಚನುಂಡು ಕಲರ್ ದಾಲ ಫೇಡ್ ಆತಿಜಿ ಕಲರ್ ಫೇಡ್ ಆಯ್ರದು ಒಂಥರ ಫುಲ್ ಗ್ರೇ ವೈಟ್ ಗ್ರೇ ತುಲೆ ಇಂಚ ಶೋಪ್ ಉಂಡು 4 ಬಟನ್ಸ್
ವಿತ್ ಜಿಪ್ 2 ಪಾಕೆಟ್ ಯಾವುದು ಪಾಕೆಟ್ ಉಂಡು. ಸೊ ಕೊಡಿಟ್ಟು ಇದು ಇಂದೆತ್ತ ಕತೆ ಅನ್ಪೇನು ಇದು ಕೊಡಿಟ್ಟು ಯಾನ್ ಮಾಡ್ತೀನಿ ಒಂದು ಇಂಚಿತ್ತು ಪಂಡ ಉದ್ದಿತ್ತಂಡು ಉದ್ದ ಬರ್ತದೆ ಫೋಲ್ಡ್ ಇಪ್ಪುಂಡದು ಇಂಚಿತ್ತಂಡು. ಸೊ ನಂದೊಂದು ಟ್ರೆಂಡ್ ಇತ್ತು ನಬ್ಬಗೋರ ಅಂಚಾನು ಇಂಚ ಮಲ್ತೀನಿ ಯಾನೆ ಇದ್ದದ್ದು ಹೆವಿ ಜೀನ್ಸ್ ಉಂಡು ಅದು ಯಾನು ಗೋಲ್ಡ್ ತೊಂದ ಒಂದು ಕರೆಕ್ಟ್ ನೆನಪಿಚ್ಚಿ ಐ ಥಿಂಕ್ ಯಾನು ಕುಡ್ಲಾಡ್ದು ತೊಂದಿನ ಒಂದು ಹಂಪನ್ ಕಟ್ಟಿಡು ಬಟ್ ಇದೊಂದು ಒಂಜಿ 5 years ಆದಿಪ್ಪು 5 years ಆದಿಪ್ಪು ಪೂರಾ ಎನ್ನ ಕತೆ ಕೊಲು ಪೂರ ದುಂಬುದಾನೆ ಒಂಥರ ಏನಂತ ಗೊತ್ತಿಚ್ಚಿ ಯಾ ದಾಲ ಕ್ವಾಲಿಟಿ ಇಶ್ಯೂ ಇಜ್ಜಿ ದಾಳ ಪ್ರಾಬ್ಲಮ್ ಇಜ್ಜಿ ಒಂಜಿ ಟಾಪ್ ಬಟ್ ಈ ಟಾಪ್ದ ನಿಗ್ಲು ಒಂಜಿ ಇಗ್ನೋರ್ ಮಾಡ್ಬಿಳೆ ದಾಯಪಂಡ ಅಂತೂ ಮುದ್ದೆ ಉಂಡು ಒಂಜಿ ಇಗ್ನೋರ್ ಮಾಡ್ಬಿಳೆ ದಾಯಪಂಡ ಅಂದು ಸರಿ ಉಂಡು ಇದು ಇತ್ತೆ ಯಾನು ಇಸ್ತ್ರಿ ಬರ್ತೋಜಾರೆ ಎಂಕ ಪೂಜಾಯ್ಕೋಸ್ಕರ ಅವು ದೀದು ನೇನು ಎಂಚ ದೀಪನವ ಮಡ್ಪನ ಯಾನಂದು ಮಡ್ಪುಜಿ ಏನು ಇಂಚ ತಿಕ್ಕನ ಎಂಚ ದೀಪನ ಅವು ಮುದ್ದೆ ಅಂದ್ಕೊಳ್ಳೋಣ ಇದು ಯಾನು ಇತ್ತೆ ತೋಜಾಯ್ತು ಆ ಜೀನ್ಸ್ಗಂತೂ ಮಸ್ತ್ ತೋಜುಂಡು. ಸೊ ಇಂಚ ಎದುರುಡು ಸೊ ರೆಡ್ ಬಟನ್ ನಿಕ್ಲೆ ಗೊತ್ತಾ ಒಂದು ಪಂಡ ಟೈಪ್ ಟಾಪ್ ಒಂದು. ಸೊ ಕೈ ಬರ್ತದೆ ಇಂಚ ನೆಟ್ ಫೋಲ್ಡ್ ನೆಟ್ ಒಂಜಿ ಬಟನ್ ಉಂಡು ಇಡೆ ಮುಟ್ಟ ಆ್ಯಂಡ್ ಕಾಲರ್ ಬರ್ತದೆ ಇಂಚ ಇಂತು ನಲಿಜ್ಜಿ ಸರಿ ಕಾಲರ್ ಬರ್ತದೆ ಇದು ಮುತ್ತೆ ಆತಂಗೆ ಸಂಜೆ ಇಸ್ತ್ರಿ ಬಂಡ ಶೋ ಕೊಡ್ತೀನಿ ನೇವಿ ಬ್ಲೂ ಒಂದು. ಸೊ ಕೊಡಿಟ್ಟು ಈ ಡಿಸೈನ್ ಗೊತ್ತಲ್ಲ ಇಂಚ ಬಲ್ಲುಂಡು ತೊಗೊಂಡು ಬಲ್ಲು ಇಂಚ ಬಲ್ಲುಂಡು ರೆಡ್ ಲೇಸ್ ಯಾ ಅಷ್ಟೇ ಇಷ್ಟೊಂದು ಟೀ ಶರ್ಟ್ ಕೊರೋಡಂದಲ್ಲೇ. ಸೊ ಬಾಕಿದ ಪೂರ ಕೆಲವು ಯಾನು ಇಲ್ಲಾಡು ಪಾಡ್ಕ ಅಂದಿಗೆ ಸೊ ಒಂದುಲ ತೊಲೆ ಎಂದುಲ ಯಾನು ಒಲ್ಲ ಪೋನಾಗ ಪಾಡಿನ ಟೀ ಶರ್ಟ್ ಅದಾದ ಪಂಡ ಹೆಂಗೆ ಕೈ ಫುಲ್ಲೇ ಇಪ್ಪುಡು ಹೆಂಗೆ ಈತ ಕೈ ಹೆಂಗೆ ಕನ್ಫರ್ಟ್ ಆಗ್ಬೋದು ಹೆಂಗೆ ದಾವು ಎಡ್ಡೆ ತೋಚೆಂಗೆ. ಸೊ ಅಂಚ ಅದು ಇಷ್ಟು ಹೆಂಚಿನ ಟೀ ಶರ್ಟ್ ಪೂರ ಯಾನಿತ್ತು ಇಲ್ಲಾಡೆ ಪಾಡೊಂದುಲ್ಲೆ ದುಂಪುರ ಇಲ್ಲಾಡು ಪೂರ ಪಾಡ್ರೆ ನಿಜ ಇಲ್ಲಾಡು ಎಂಜ ಪಾಡುಗುದುಲ್ಲೆ ಪಂಡ ಹೆಂಗೆ ಇಲ್ಲಾಡು ಒಣ ಒಂಚೂರು ಚೂರು ಒಟ್ಟೆ ಅದು ಇಪ್ಪೋಡು ಅದನ್ನ ಒಂಚೂರು ಕಲರ್ ಪೂರ ಬುಡ್ದು ಇಪ್ಪೋಡು ಪರತ್ತೆ ಪಾಡು ಹೆಂಗೆ ಇಲ್ಲಾಡ್ದು ಹೊಸತ್ತೆ ಪಾಡ್ರೇನೆ ಹೆಂಚಿ ಬಟ್ ಇತ್ತೆ ದಾಯ್ತು ಆತನ ಪಂಡ ಪಿದಂತೂ ಪಾಡ್ರೆ ಆಗುಜಿ ಬೋಗದಾಯ್ತಣ್ಣ ಆಯ್ತು ಇಲ್ಲಾಡಣ್ಣ ಪಾಡ್ಕಂಡು ಪಾಡು. ಸೊ ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ಒಂದು ಟೀ ಶರ್ಟ್ ಒಂದುಲ್ಲ ಹೆಂಗೆ ಕೊಂಚ ಅಕ್ಕ ಕೊಡ್ತೀನ ನೆಕ್ಲೊಂದು 5 to 6 years ಆದಿಪ್ಪು ಎಲ್ಲ ನಾನು ಒಂದು ಪಾಡ್ದೆ ಗಮಸಲ್ಲಿ. ಸೊ ಇತ್ತೆ ಹೆಂಗೆ ಎಲ್ಲಿ ಆಗೋದು ಫುಲ್ ಒಂದು ಉಂಡದು ಫುಲ್ಲು ಒಂಥರ ಈ ಮಿರರ್ಲತ್ತು ಸ್ಟೋನ್ಲತ್ತು ಅಂಚಂದು ವರ್ಕ್. ಸೊ ಅಂತ ತೋಜವ ಓಕೆ ಎಲ್ಲ ಕೊರಂದು ಮ್ಯಾನ್ ಓಕೆ ಗಾಯ್ಸ್ ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ಇದು నేను ತೂಂಡೆನೆ ಅಮ್ಮ ಇತ್ತೆ ನೆರ್ಪೇರೆ ನಮ್ಮ ಇತ್ತೆ ಬತ್ತದೋರ ನೆರ್ದಾಂಡ್ ಈ ಡ್ರೆಸ್ ತಾಯ್ದೆ ತನ್ನ ಒಕ್ಕಡ ಆಪ್ಷನ್ದ ತಾಯ್ದೆ ತನ್ನ ದೂರ ಇತ್ತು ಅಂಚನೆ ಶೋಕುಂಡು ಗೈಸ್ ಮಸ್ತ್ ಶೋಕುಂಡು ಇದೆಲ್ಲ ಸಂಗಡಿಯಲ್ಲಿ ಎರಡು ಬೋರ್ಡ್ ಪನ್ಪೇರಿ ಕನ್ಫರ್ಮ್ ಯಾನಕ್ಲೆ ಮುಂಚೆ ಅಂತ ಗ್ರೂಪ್ ಮಾಡಿಬಿತ್ತೆ ಏರಿಗೆ ಬೋರ್ಡ್ ಫಸ್ಟ್ ಇದೊಂದು. ಸೊ ನೆಟ್ ಒಂದು ಬಟನ್ಸ್ ಬರ್ತುಂಡು ಕೆಲವೊಂದು ಬಟನ್ಸ್ ಮಸ್ತ್ ಶೋಕುಂಡು. ಸೊ ಇಂಚ ಮಸ್ತ್ ಸ್ಟ್ರೆಚೇಬಲ್ ನಿಕ್ಬೇಕು ಗೊತ್ತಾವ ಇಂಚ ಅಂದ್ರೆ ಒಂದು ನೆಟ್ಟೆ ವಿದ್ದು ಕೋಟು ನಾನು ಉಜಿರು ಹಿಡ್ದು ತಂದಿನ ಆ ಎಲ್ಲೂ ಟಾಪ್ ದೊಡ್ಡಿಗೆ ತಂದಾನೆ ನಾನು ಏತ್ತು ಪಂಡನೆ ಕೊಂಜಿ 400 ತನಕ ಕೊಡ್ತಾ ಇತ್ತೆ. ಈ ಜೀನ್ಸ್ ಫ್ರಾಕ್ ಲೆಕ್ಕ ಒಣ ಪುಡ್ತಿರ್ತು ಬರ್ಕೊಂಡು ಸೂಪರ್ ಒಂದೊಂದು ನಿಂಗೆ ಆಪುಂಡು ಬಟ್ ಎಂತ ಆಯ್ಕೋರಿಂದಲ್ಲ ಬಣ್ಣ ನಿಂಗೆ ಸ್ಟಿಚ್. ಸೊ ಬ್ಯಾಕ್ ಬರ್ತದೆ ಇಂಚುಂಡು ಪ್ಲೇನ್ ಡ್ರೆಸ್ ಬರ್ತದ್ದು ಒಂದು ಆಯ್ತಾ ಫೋಟೋ ಉಂಡೆ ಈಚೆ ಗೊತ್ತಿಚ್ಚೆ ನೋಡ ಇತ್ತಂಡೆ ಏನು ಪಾಡ್ವೆ ಇದು ಮಸ್ತ್ ಶೋಕುಂಡು ಏನೇನು ಪೂರ ಕೊಪ್ಪೆನೆ ಇದು ಈಚೆ ಕೆಲವೊಂದು ಇಷ್ಟ ಡ್ರೆಸ್ ಏನೇ ಕೊಪ್ಪುಂಡು ಇಜ್ಜು ಹಿಂಗೆ ಆಂಡಲ್ಲ ಬಟ್ ದಾಯ್ತಲ್ಲ ಜಾಗಿ ಇಜ್ಜಿದೀಯರೆ ಡ್ರೆಸ್ ಕೊಡಿ ತಿಂತುಂಡು ಇದು ಆ್ಯಕ್ಚುಲಿ ಪೀಸ್ ಒಂದು ಪೀಸ್ ಹೆಂಗೆ ನೆನಪು ಅಂದಿದ್ದು ಪೊಲ್ಲದ್ನ ಡ್ರೆಸ್ ಮಾತ್ರ ಸೊ ಆಮೇಲೆ ಬಂದೋಡು ಪೊಲ್ಲದ್ ನಾನು ಇಂಚು ಜಿಪ್ಪುಂಡು ಪಿರೋಡು ಚೂಡಿದಾರ್ ಲೆಕ್ಕ ಪೊಲ್ಲದೆ ಧೋತಿ ಪ್ಯಾಂಟ್ ಪೊಲ್ಲರ ಬಂತ ಅದು ಮಾತ್ರ ನಾರ್ಮಲ್ ಪ್ಯಾಂಟ್ ಪೊಲ್ಲೋದ್ನ ಟೈಲರ್ ಕೊಡಿ ತೊಲಿತೆಲ್ಲ ದೀತಿರು ಏನೇನು ಪಾಡ್ದೆ ಗಮ್ಮಸಲಿ
ಕುದ್ದೆ ಟಾಪ್ ಉಂಟು ನನ್ನ ಜೀನ್ಸ್ಗೆ ಪಾಡು ಸೂಪರ್ ತೋಜು ಬಾತು ನೆಟ್ ಇಷ್ಟು ವೇಲುಂಡು ಗೈಸ್ ಲಕ್ಕಿ ಪೀಪಲ್ ನೆತ್ತ ವೇಲಿ ಅಂಕೊರೊಂದುಲ್ಲೆ ಪಂಡ ನೆತ್ತ ಪೀಪಲ್ ನೆತ್ತಲೆ ವೇಲಿಂಗ್ ಬೇತು ಇಕ್ಲ ಒಂದು ಆಪುಜಿ ಮ್ಯಾಚ್ ಸೊ ಅದಕ್ಕೋಸ್ಕರ എനിക്ക് ബുക്ക് ಒಂದು 5 ನಿಮಿಷದ ಬುಕ್ ಒಂದು ವೇಲೆ ಕೊಯ್ ಕಾಣಲ್ಲ ಬೋರ್ಡ್ ಹಾಕೊಂಡು ಒಂದು ಡಿಸೈಡ್ ಮಾಡ್ತಾನೆ ಅಂದೀವನ್ಪೆ ತೇಪಂಡ ಈ ಟಾಪುನು ಜೀನ್ಸ್ ಪ್ಯಾಂಟಲ್ಲಿ ಯೂಸ್ ಮಾಡ್ಕೊಳ್ಳಿ ವೇಲೆ ಬೋರ್ಡ್ ಒಂದು ಇಜ್ಜಿ ಅದಕ್ಕೋಸ್ಕರ ತಲೆ ಎತ್ತಿ ಸೋಕೊಂಡು ವೇಲೆ ಅಗಲೇ ತುಂಬಿಲ್ಲ ಅಂತ మీకు ప్యాంట్ ఉండు గైస్ ప్యాంట్ తోజవ గైస్ నెತ್ತ ಪ್ಯಾಂಟ್ ಅಡಿ ಮೇಲೆ ಉಂಡು ಹೆಂಗೆ ಕೂಡ ಸರಿ ಮಾಡ್ಬಾರ ಹೆಂಗೆ ಮೊದಸಿನ ಹಾಕೊಂಡು ಇಂಚನೆ ತಗೊಂಡೆ ಕೊಡಿ ಇಂಚು ಉಂಡು ಪಟೇಲ ಪ್ಯಾಂಟ್ ಒಂದುಲ ಚೂಡಿದಾರ್ ಸೆಟ್ ಹಲೋ ದಾದಪಂಡ ವಿಷಯ ರೆಡ್ ಟಾಪ್ ತೋಜೆ ರೆಕಾರ್ಡ್ ಮಾರ ಹೆಂಗೆ ಕಣ್ಣೆತ್ತ ನೆನಪಿಜ್ಜಿ ರೆಡ್ ಡ್ರೆಸ್ದ ಬೊಕ ಉಲ ಇತ್ತಾಳು ನೆಂತು ನಗೋರ ಆಸೆ ಹಾಕೊಂಡು ಬಡ್ಚಿಕೊರ್ಕೊಂಡು ಅಂತ ಬಟ್ ಏನು ಪಾಂಡು ಚಿತ್ತದಾಯ್ತು ಕಡೆ ಏನು ಆಲ್ಟ್ರೇಷನ್ ಮಾಡ್ಬೋದು ನಿನ್ನಿನ ಬಟ್ ನಾವು ಯೂಸ್ ಹಿಂಗೆ ಪುರ್ಸೋತಿಜ್ಜು ಆಲ್ಟ್ರೇಷನ್ ಮಾಡ್ಬಾರೆ ಸೊ ಬರ್ಷಿ ಕೊಟ್ಬಿಡ್ಕ ಸೊ ತೊಲೆ ಇಂಚುಂಡು ಇದು ಆ್ಯಕ್ಚುಲಿ ನಾನು ವಾಮದ ಪದ ಹೊಡೆದೆ ತೊಂದಿನ ನೆತ್ತೊಟ್ಟಿಗೆ ಬೇತೆಲ್ಲ ಕೆಲವು ಟಾಪ್ಸ್ ತೆತ್ತೊಂದಿತ್ತೆ 200 ರಿಡಕ್ಷನ್ ಇತ್ತು ನಪಕ ಹೊಲ್ದೆ ತಂದ ನನಗೆ ಮಲ್ಲ ಡ್ರೆಸ್ ಶಾಪ್ ಉಂಡು ಶ್ರೀನಿವಾಸ್ ಕ್ಲೋತ್ ಸೆಂಟರ್ ಅಂತ ಕರೆಕ್ಟ್ ನೆನಪಿಚ್ಚು ಓಕೆ ಅವ್ರದ್ದೇ ತಂದ 200 ಕೊಡ್ತೇನೆ ನೆಟ್ ರೇಟ್ ಮಾಡ್ತೇವೆ 437 ಅಂದು ಸೊ ರಿಡಕ್ಷನ್ 200 ತಿಕ್ಕಿತ್ತಂಡು ಬೇತೆ ಒಂಜಿ ಪಿಂಕ್ ಕಲರ್ ಟಾಪ್ದೇ ತಂದಿತ್ತೆ ಅರ್ಧಕ್ಕೆ ಹೋದೆ ತಂದೆ ಸೊ ಒಂದು ಫ್ರಾಕ್ ಅವೇ ನೆಟ್ ತೊಲೆ ಇಂಚ ಫಸ್ಟ್ ಒಂದು ಕೈ ಮೂಲು ಇಂಚ ಬರ್ತದೆ ಇಂಚೊಂದು ನೆಟ್ ಒಂದು ಸ್ಟೋನ್ ಇತ್ತು ಅಂದ ಎತ್ತದೆ ಸ್ಟೋನು ಸೊ ಒಂದು ಇಂಚ ಒಂದು ಸೈಡ್ ಕೂಡ ಒಂದು ಸೈಡ್ಲಿ ಇಂಚ ಬರ್ತದೆ ಇಂಚ ಅಕ್ಕ ಮೂಲು ಪ್ಲೈನ ಮೂಲು ಒಂಜಿ ಫ್ಲವರ್ ಸ್ಟೋನು ಜಿಗ್ ಜಿಗ್ ಅಂಚೆ ಹಿಂಗೆ ಅಷ್ಟೇ ಜಸ್ಟ್ ಪ್ಲೈನ್ ಇದ್ದಾನೆ ಸೂಪರ್ ಉಂಡು ಬಟ್ ಏನಂತ ಕ್ವಾಲಿಟಿ ಸೂಪರ್ ಉಂಡು ನೆಕ್ 8 ವರ್ಷ ಅನ್ಪಂಡ ಏನು ಡಿಗ್ರಿ ಫಸ್ಟ್ ಇಯರ್ ತೊಂದನ ಸೊ ಒಂಜಿ 4 to 5 ಇಯರ್ ಅಂಡ್ ಸೊ ಕ್ವಾಲಿಟಿ ಎಟ್ಟುಂಡಿತ್ತಲ್ಲ ನೆತ್ತ ನೆಟ್ ಒಂದು ತುಲ ಇಂಚ ಕ್ವಾಲಿಟಿ ನೆಟ್ಟೇನೆ ತುಲ ಒಂಜಿ ಉಂಡು ಸೊ ಬ್ಯಾಕ್ ಸೈಡ್ ಜಿಪ್ ನೆತ್ತ ಜಿಪ್ ಅಂಡೆ ನಂಗೆ ಸ್ವಲ್ಪ ಜಿಪ್ ತೊಲೆ ಸೂಪರ್ ಉಂಡು ಜಿಪ್ ನೆತ್ತ ಎಡ್ಡುಂಡು ಜಿಪ್ ಉಂಡು ಒಂದು ಮಸ್ತ್ ಶೋಕ್ ಉಂಡು ಡ್ರೆಸ್ ನಮ್ಮ ಮಾತ್ರ ನಿಂತು ಉಂಡ ಇಂದ ನೆರ್ಪೇರು ವಾತ ಎಡ್ಡುಂಡು ದಾಯ್ಕೊಪ್ಪು ನಂದು ಹಿಂಗೆ ದಾದ ಪಂಡ ಹಿಂಗೆ ಆತು ಉಂಬುಜಿ ತಾಯಿಗೆ ಗೊತ್ತಿಜ್ಜಿ ಬಟ್ ಉಂಬುಜಿ ಹಿಂಗೆ ಇಂಚಿತ್ ನಾವು ಪೀಸಲು ಉಂಡತ್ತೆ ತುಲೆ ಹೆಂಗೆ ಟೈಟ್ ಆಗುಂಡು ಹೆಂಗೆ ಇತ್ತ ಟೈಟಲ್ ಹಾಕೊಂಡು ಸೊ ಒಂದು ಸೊ ಇತ್ತ ಟೈಟಲ್ ಹಾಕೊಂಡು ಹೆಂಗೆ ಒಂಥರ ದಪ್ಪ ದಪ್ಪ ತೋಜು ನಿಂಚಿತ್ನ ಪೀಸ್ ಇಟ್ಟು ಕೆಲವರಿಗೆ ಅನ್ಸಪ್ಪ ಗೊತ್ತಿತ್ತು ಹೆಂಗೆ ದಪ್ಪ ಸಿಂಚಿತ್ತು ಪೀಸ್ ಸೊ ದೇತೊಂದೇ ತೊಂದೆನಾ ನಾನು ಮೀಶೋಡ್ದೆ ತೊಂದ ಬೋನೆತ ಲಿಂಕ್ ಇತ್ತಲ್ಲ ನಾನು ಪಾಡ್ಬೆ ನಿಂಗೆ ಬೋರ್ಡ್ ಅಂಡ ಲಿಂಕ್ ಇಂದ ಕಮೆಂಟ್ ಮಾಡ್ಬೋಲೆ ನಾನು ಪಾಡ್ಬೆ ಎಂತ ಲಿಂಕ್ ಇಪ್ಪೋಡೆ ನಡೀತೆ ಮೀಶೋಡ ಫ್ಲಿಪ್ಕಾರ್ಟ್ ಅದು ಅನ್ನೋದೇ ತೊಂದ ಸೊ ಸೂಪರ್ ಉಂಡು ನೆತ್ತೆ ನಾನು ಫೋಟೋ ಪಾಡ್ಬೆ ನಟಿ ಇಂಚು ಒಂದೊಂದು ಸೊ 42 ಇಂಚು ಬರ್ತದೆ ಕುರ್ತಾ ನೆಟ್ ವೇಲ್ಲ ಬರ್ಬೋದು ಬಟ್ ವೇಲ್ ಬೋರ್ಡ್ ಹಿಂಗೆ ವೇಲ್ ಕೊಡ್ಪುಜಾನು ಹೌದಾ ಪಂಡ ಯಾನೊಂದು ಇಂಚನೊಂದು ಇಮ್ಯಾಜಿನೇಷನ್ ಒಂದು ಫ್ಯೂಚರ್ ಒಂದು ಆಟಕ್ಕೆ ಪೋಯೆ ಅದು ಇಂಚ ಪೊದೆ ತೊಂಡ್ರೆ ಫ್ಯೂಚರ್ಡ್ ಹತ್ತಿತ್ತೆಲ್ಲ ಆಟಕ್ಕೆ ಪೋನಾಗ ಇಂಚ ಪೊದೆ ತೊಂಡ್ರೆ ಪ್ರಾಪ್ ದಪ್ಪು ಉಂಡು ವೇಲಕ್ಕೋಸ್ಕರ ಸೊ ಬಟನ್ಸ್ ಬರ್ತದೆ ಇಂಚುಂಡು ಯಾ ನೈಸ್ ಎಡ್ಡೆಂಡು ಟಾಪು ನಾನು ಈ ಪದೇ ತೊಂದು ಪಂಡ ಡಿಗ್ರಿ ಫೈನಲ್ ಇಯರ್ ಅಂದೆ ಸೊ ಪ್ರಾಬಬ್ಲಿ ತಂಜಿ 3 ಇಯರ್ಸ್ ಅಂಡ್ ಯಾ ಓಕೆ ಗೈಸ್ ಸೊ ಟೋಟಲ್ ಈತ ಡ್ರೆಸ್ ಅಂಡ್ ಗೊತ್ತಿಜ್ಜಿ ಸೊ ಈತ ಡ್ರೆಸ್ ಅನ್ಕೊಡೊಂದು ಈತ ಡ್ರೆಸ್ ಅಂಡ್ ಆರ್ಡ್ರ್ ಬಿಟ್ಟು ಖಾಲಿ ಅಂಡ್ ಈತ ಡ್ರೆಸ್ ಕೊರ್ರೆ ಹಾಕಿ ಪುನಃ ಸೊ ಯಾ ನನ್ನ ಕೆಲವು ಒಂಜಿ ಹೆವಿ ಡ್ರೆಸ್ ಪೂರ ಸೂಟ್ ಕೇಸ್ ಇಡ್ತಿದ್ದೆ ಅವೆಟ್ಟು ಆತುಜ್ಜಿ ನೆಟ್ಟಿಜ್ಜಿ ತೂಕೊಂಡರ ಕೊರ್ಪುನ ಇತ್ತಂಡ ಕೊರ್ಪುನ ಇಜ್ಜಿ ಈಸ ಕೆಲವು ಡ್ರೆಸ್ ಓರಿದಂತ ಹೋಜಾರೆ ಅದಾದ ಬಂಡೆಯನ್ನು ರ್ಯಾಕ್ಡ್ ಸೂಟ್ ಕೇಸ್ ಇತ್ತಂಡು ಸೊ ಹೆಂಗೆ ನೆನಪಿಜ್ಜಾಂಡು ಬೊಕ್ಕನ ಅಣ್ಣಗೆ ಬೊಕ್ಕ ಅಂತ ತಿಕ್ಕಂಡು ಸೊ ಅಂಚ
ಅವೆತ್ತನಿತ್ತು ತೋಚವೆ ಫಸ್ಟ್ ಬರ್ತದು ಒಂಜಿ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸು ತುಮ್ನೆಗ್ ದಾದನೂ ಪನ್ಪಿದ್ದೀರಿ ಮರತ್ ಪೋಂಡು ದಾದ ಪನ್ಪೇರು ಸೊ ಬ್ಲೌಸ್ ಇಂಚುಂಡು ರೆಡ್ ಕಲರ್ಡ್ ಗೋಲ್ಡನ್ ವರ್ಕ್ಡ್ ಹಾಫ್ ಶೋಲ್ಡರ್ ಸ್ಲೀವ್ಲೆಸ್. ಈ ಡ್ರೆಸ್ ಏ ಪದ ಪಂಡ ಸೆಕೆಂಡ್ ಪಿ ಯು ಸಿದ ಸೆಂಡ್ ಆಫ್ ದ ಡ್ರೆಸ್ ಒಂದು ಯಾನೆಲ್ಲ ಫ್ರೆಂಡ್ಲ ಸೇಮ್ ಇಂಜಿತ್ತು ನಾನು ಪ್ಯಾಟರ್ನ್ ಪಾಡ್ದಿತ್ತ ಕಲರ್ ಮಾತ್ರ ಚೇಂಜ್ ಇತ್ತಂಡು. ಸೊ ಅಪ್ಪಾಗ ಒಂದು ಟ್ರೆಂಡೆಡ್ ಇತ್ತಂಡು ಬಟ್ ಅದ್ರ ಪಕ್ಕ ಒಂದಾಂಡು ಅವು ಪೋನ್ ಟ್ರೆಂಡ್ ಬಟ್ ಇತ್ತ ಕೂಡ ಈ ಟ್ರೆಂಡ್ ಉಂಡು ಇತ್ತ ಈ ಸ್ಕರ್ಟ್ ಬ್ಲೌಸ್ ಪಾಡ್ನ ಉಂಡು ದೆನ್ ಪಾಡಲಿ ಹಾಫ್ ಸ್ಲೀವ್ಲೆಸ್ ಪಾಡ್ನಕ್ಲಿಗೆ ಒಂದು ಪ್ಲೇನ್ ಸ್ಕರ್ಟ್ ಪಾಡ್ರ ಆಪ್ಷನ್ ಉಂಡು. ಸೊ ಹೆಂಗೆ ಆಪೋಸಿಟ್ ಟೈಟ್ಲ್ ಹಾಕೊಂಡು ಸ್ಲೀವ್ಲೆಸ್ ಆಗಿದ್ದಾರೆ. ಸೊ ಯಾನೇನು ಕೊರ್ಪುನ ಸೊ ನೈತ ಸ್ಕರ್ಟ್ ತೋಜವೆನಿಕ್ಲೆಗ್ ಬೇಲೆ ಇತ್ತ ನೆಟ್ ಫ್ಯಾಬ್ರಿಕ್ಡ್ ಹೆಂಚುಂಡು. ಸೊ ಒಂದು ಸ್ಕರ್ಟ್ ಗ್ರೀನ್ ಕಲರ್ ಒಂದು ಗ್ರೀನ್ ಪಂಡ ಫಾರೆಸ್ಟ್ ಗ್ರೀನ್ ಬರ್ಬಿಡ ದಂಚ ಗ್ರೀನ್ ಪಂಡ ಫಾರೆಸ್ಟ್ ಇತ್ತು ಒಂದು ಕಲರ್ ಏನೇನು ಕಲರ್ ಪನ್ಪೇರೆ ನಂಗೆ ಗೊತ್ತಿಜೆನ್ಕ. ಸೊ ಒಂಚ ಗ್ರೀನ್ ಬರ್ತದೆ ಗೋಲ್ಡನ್ದು ಒಂದುಂಡು ವರ್ಕ್ ಉಂಡು. ಸೊ ಕೊಡಿಟ್ಟು ಇಂಚ ಜಿಪ್ ಉಂಡು ಸೈಟ್ ಮತ್ತು ಸ್ಕರ್ಟ್ ಅವಾಗ ಹೊರನೇನು ಬರೋದೇ ತೊನ್ನ ವೇಸ್ಟ್ ಇಜಿನ್ಲ ಈತನ ಎಂಗೇಜ್ಮೆಂಟ್ದ ಡ್ರೆಸ್ ಉಂಡು ಅವಳ ಅಂಚನೆ ವೇಸ್ಟ್ ನಿಮಗೆ ಪಾಡ್ರೆಲ್ಲ ಹಬ್ಬಜಿ ನಾನು ಕಡೆ ಒನ್ ಟೈಮ್ ಇನ್ವೆಸ್ಟ್ಮೆಂಟ್ ವೇಸ್ಟ್ ಹೋಯ್ತು ಪಾಡು ಬಂಡ ನಮಗೆ ಬುಕ್ಕಲ್ಲಿ ಯೂಸ್ ಮಾಡು. ಸೊ ಒಂದು ಪೂರ ವೇಸ್ಟ್ ಪೂರ ಇನ್ವೆಸ್ಟ್ಮೆಂಟ್ ಮಾಡ ಸಿಂಪಲ್ ಡ್ರೆಸ್ ತೊಂಡ ಅಂತೂ ಯೂಸ್ ಆಗೋಣ ಒಂದು ಗ್ರ್ಯಾಂಡ್ ಡ್ರೆಸ್ ತೊಂಡ ವೇಸ್ಟ್ ಡ್ರೆಸ್ ಹೋಗಿ. ಸೊ ಒಂದೊಂದು ಜಸ್ಟ್ ಬ್ಲೌಸ್ ಸೊ ಒಂದು ಎನ್ನ ಏ ಪದ ಹೋಗ್ತೊಂಡೆ ಟೆಂತ್ ಮುಗಿಬೇಕಲ್ಲ 10th ತುಂಬುದಣ ಅಂತ ಕನಿಸ್ಕೊಂಡು ಒಂಜಿ ಮದಿಮೆಗ್ ಎನ್ನ ಫ್ಯಾಮಿಲಿದಾರ ಮದಿಮೆಗ್ ದೊತ್ತೊಂದು ಎನ್ನ ಕಸಿನ್ಲೆಲ್ಲ ಮದಿಮೆಗ್ ದೊತ್ತೊಂದು ಎನ್ನ ಕಸಿನ್ಲೆಲ್ಲ ಒಂಜಿಲೆಗ. ಸೊ ಇಂಚುಂಡು ಬ್ಲೌಸು ನೆಟ್ ಫುಲ್ಲು ವರ್ಕ್ ಉಂಡು ಅಪ್ಪಗೆ ಇದು ಗೊತ್ತಿಜ್ಜಿ ಇತ್ತೆ ಕಾಸ್ಟ್ಲಿ ಉಂಡು ಇತ್ತೆ ಸ್ಕರ್ಟ್ ಮಸ್ತ್ ಗ್ರ್ಯಾಂಡ್ ಉಂಡು. ಸೊ ಅವೇನೇ ಅಂತ ದಿಯೊಂದೆ ಸೊ ಒಯ್ಕಾಂಡೊಂದು ಯೂಸ್ ಹಾಕೊಂಡು ದಿಯೊಂದೆ. ಸೊ ಇಂಚ ವರ್ಕ್ ಆಯ್ತಾ ವೇಲ ಸೂಪರ್ ಉಂಡು ವೇಲ ಅಂದೆ ಬಟ್ ಕುದ್ದೇ ವೇಲು. ಸೊ ಇಂಚುಂಡು ಸ್ಲೀವ್ಲೆಸ್ ಉಂಡು. ಸೊ ಈ ಬ್ಲೌಸು ನಾನು ಆಲ್ಟರ್ನೇಟ್ ಮಂತದೆ ದಾದ ಪಂಡ ಮೂಲು ಮಸ್ತ್ ಇಡೆ ಮುಟ್ಟಿತ್ತು ಫುಲ್ ಇತ್ತು ಬ್ಯಾಕ್ ಯಾನು ಇಂಚ ಡೀಪ್ ಕೊಡ್ತೆ ಕೊಂಚಿ ಮೂಲು ಫ್ಲವರ್ದಿದ್ದು ಇಂಚ ಹುಕ್ಸ್ ಇಂಚ ದೆತ್ತು ಪಾಡ್ನಂಚ ಮಂತದೆ ಪಾಡ್ತುಕೊರ ಸ್ಲೀವ್ಲೆಸ್ ಅದೇ ಹ್ಯಾಂಡಲ್ ಹೆಂಗೆ ಇಷ್ಟ ಅಂಚ ಕರೆಕ್ಟ್ ಆಗ್ಬೋದು. ಸೊ ಬ್ಯಾಕ್ ಇಂಚ ಬರ್ಕೊಂಡು ಸೊ ಸ್ಕರ್ಟಿಗೆ ಹೋಯ್ಕೊಂಡೆಲ್ಲ ಪಾಡೋಲಿ ಬಟ್ ಹೆಂಗೆ ಕೊಡ್ಚಿ ಸ್ಲೀವ್ಲೆಸ್ ಹೆಂಗೆ ಇಷ್ಟನೇ ಆಗ್ಬೋದು. ಸೊ ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ಇದೊಂದು ಸ್ಕರ್ಟ್ ಒಂದು ಏ ಪದ ಕಾಲೇಜ್ ಡೇದ ಎನ್ನ PUC ಕಾಲೇಜ್ ಡೇದ ಡ್ರೆಸ್ ಆನ್ಲೈನ್ ತರ್ಪದ್ನ ಅಣ್ಣೆಡ ಅಪ್ಪಾಗ ಮೊಬೈಲ್ ಇರ್ತಂಡು ಫ್ಲಿಪ್ಕಾರ್ಟ್ ತರ್ಪದ್ನ ಪೀಸ್ ಬತ್ತಿನ ಪುಲ್ಲದ್ನ. ಸೊ ಅಪ್ಪಾಗಂದು ಮಸ್ತ್ ಇಷ್ಟ ಹೆಂಗೆ ಈ ಬ್ಲೌಸ್ ಅಂತೂ ಶೋಕ್ ಇತ್ತಂಡು ವೈಟ್ ಕಲರ್ ನೆಟ್ಟಡ್ ಒಂದು ಇಂಚ ಬರ್ಕೊಂಡು ಇತ್ತೆಂಗೆ ಆಪ್ಷನ್ ಟೈಟ್ ಹಾಕೊಂಡು ಬ್ಲೌಸ್ ಇತ್ತೆಲ್ಲ ಶೋಕೊಂಡು ಅಣ್ಣ ಬೇತೆ ಬ್ಲೌನೆಗೆ ಪಾಡೋಲಿ ಬ್ಲೌಸು ಇಂಚುಂಡು ಪಿರೋಡಿಂಚ ಸ್ಟೋನುಡು ಹುಕ್ಸ್. ಸೊ ಒಂದು ಸ್ಕರ್ಟ್ ಇಂಚ ಹಾಕೊಂಡು 3 ಇಂಚ ಡಿಸೈನ್ ಪಲ್. ಸೊ ಎಲ್ಲ ಕೊಡ್ಕೊಂಡು ಓಕೆ ಐತೆ ನನ್ನ ದಾಲಿಗೆ ಬಂದು. ಸೊ ರಾಶಿ ತುಲೆ ಡ್ರೆಸ್ ಕೊರ್ಪುನ ಮುಲ್ಲ ತಿರ್ತಲು ಉಂಡು. ಸೊ ಈತ್ ಬ್ರಾಂಡ್ ಗೈಸ್ ಕ್ಲಿಯರ್ ಆಂಡ್ ಒಂತೆ ಸ್ಪೇಸ್ ಬತ್ತುಂಡು ಜಾಸ್ತಿ ಎಲ್ಲ ಸ್ಪೇಸ್ ಇಜ್ಜಿ ಒಂತೆ ಸ್ಪೇಸ್ ಬತ್ತುಂಡು ಆತೆ ಬಟ್ ಇಟ್ಸ್ ಓಕೆ ಆ ತಂಡ ಬತ್ತುಂಡು
ಮ್ಯಾನೇಜ್ ಮಾಡ್ಬೋದು ನಾನು ಗೊಂಜಿ ಖುಷಿ ತಗೊಂಡೆ ನಾವು ಆರ್ಡ್ರ್ ಚೂರು ಸ್ಪೇಸ್ ಬರ್ತೇನೆ ಇದ್ದ ಬಾಕಿದ ನನ್ನ ಡ್ರೆಸ್ಸನ್ನು ಜಿಂಜರ್ ಹಾಕೊಂಡು ಯಾವನಿ ಖುಷಿ ಅಂಕ ಸೊ ಆಂಡ್ ಗೈಸ್ ಕೊರ್ರಿತ್ತಿನ ಪೂರ ಡ್ರೆಸ್ಸನ್ನು ಆರ್ಡ್ರ್ ಬಿಡ್ದೆತ್ತೆ ನನ್ನ ತೂಕ ಏರಾಗ ಕೊರ್ಪುನ ದಾದ ಪೂರ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಪುಲೆ ಶೇರ್ ಮಾಡ್ಪುಲೆ ಸೊ ಈ ಒಂಜಿ ದಾದ ಅಂದಿತ್ತು ನಾನು ವಾರ್ಡ್ರೋಬ್ ಕ್ಲೀನ್ ನಿಕ್ಲ ಒಂಜಿ ರೀಸನ್ ಉಂಡು ಗೈಸ್ ಫುಲ್ ಸ್ಪೇಸ್ ಆದಿತ್ತುಂಡು ಎಂಚು ಸ್ಪೇಸ್ ಬೋರ್ಡ್ ವಾರ್ಡ್ರೋಬ್ಡು ಸೊ ದಾಯಿ ನಾನು ಇತ್ತೆ ಖಾಲಿ ಮಲ್ದಿನ ವಾರ್ಡ್ರೋಬ್ ಒಂದು ಇಟ್ಸ್ ಎ ಸರ್ಪ್ರೈಸ್ ಸೊ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ ನೆಕ್ಸ್ಟ್ ವೀಡಿಯೋ ಪಾಡ್ವೆನಿಗ್ಲಿ ಗೊತ್ತಾಗ್ಬೋದು ನೆಕ್ಸ್ಟ್ ಮೋಸ್ಟ್ಲಿ ಅವೇ ವೀಡಿಯೋ ಆದಿಪ್ಪು ಅತ್ತಂಡ ಬೊಕ್ಕ ಪಾಡ್ವೆ ಅಂತ ಚೂಡಂಗೆ ಪಾಡ್ವೆ ನೆನಪಿಸ್ತಾ ಪಂಡವ ನಾನು ಆವಡತ್ತೆ ಸೊ ಆ ವೀಡಿಯೋಗೋಸ್ಕರ ಕಾತದಿಪ್ಪಲಿ ಸೊ ನಿಕ್ಲೆಲ್ಲ ಗೊತ್ತಾಗ್ಬೋದು ದಾಯಿ ಇತ್ತೆ ನಾನು ನೆನಪು ಕೊಡ್ಪುನ ಡಿಸೈಡ್ ಮಾಡ್ತೇಂದು ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡ್ಪಲೆ ಸೊ ಎನ್ನ ಹೊಸ ವೀಡಿಯೋಸ್ ನೋಟಿಫಿಕೇಷನ್ ನಿಕ್ಲೆ ಬರ್ಬೋದು ಆ್ಯಂಡ್ ಯಾವ ವೀಡಿಯೋ ಮುಟ್ಟ ತೂದಿಪ್ಪಣ್ಣೆ ನೀವೇ ತೂದಿನಕ್ಲೆ ಥ್ಯಾಂಕ್ಸ್ ಆ್ಯಂಡ್ ತೂವನ್ನ ವೀಡಿಯೋಸ್ పోతు ತುಲಿ ನೆತ್ತ ಪಾರ್ಟ್ 1 ವೀಡಿಯೋ ಉಂಡು ಗೌಂದ ಐಪೋತುಲೆ ತೂವನ್ನಕ್ಲೆ ಓಕೆ ಗೈಸ್ ಬಾಯ್.